ಸಮಾಜ ಕುಂಪಾಲ ವಲಯ ಮತ್ತು ಟಿಯಾ ಸೇವಾ ಸಹಕಾರ ಸಂಘದ ನೇತೃತ್ವದಲ್ಲಿ ಶ್ರೀ ಚೀರ್ಮ ಭಗವತಿ ಕ್ಷೇತ್ರಕ್ಕೆ ಭವ್ಯ ಹೊರೆ ಕಾಣಿಕೆ, ಬೆಳ್ಳಿಯ ಕೊಡಿಯಲೆ ಸಮರ್ಪಣೆ. ಚಿರುಂಬ ಭಗವತಿ ಕ್ಷೇತ್ರ ಉಲ್ಲಾಲ ಅಂದೆತ ಭರಣಿ ಮಹೋತ್ಸವದ ಅಂಗವಾದ ನಡಪುನ ಹೊರೆಕಾಣಿಕೆ ಪತ್ತಿನಂಚಿನ ಮಾತೆರೆಗೆ ಉಡಲು ಜಿಂಜಿನ ಸೊಲ್ಮೀನ್ ಸಂದಾಯಿತ ಮಲ್ತೊಂದುಲ್ಲ ನಮ್ಮ ಟಿಯಾ ಸಮಾಜ ವಲಯ ಸಮಿತಿ ಪಿಲಾರ್ ಕುಂಪಳ ಕಣ್ಣೀರ್ ತೋಟ ಅಂದೆತ ಗುರ್ಕರಾಯಿನಂಚಿನ ವೆಂಕಟೇಶ್ ಕುಂಪಲ ಮೇರೆ ಬಿನ್ನೆರೇನು ಮಿತ್ತ ಚಾವಡಿಗೆ ಲೆತ್ತೊಂದು ಬರೋಡು ಪಣ್ಣದು ವಿನಂತಿ ಮಂದೊಂದಿಲ್ಲ. ನಟ ಇನ್ನ ಅರವಿಂದ್ ಬೋಳಾರ್ ಮೇರು ವೇದಿಕೆ ಬರೋಡು ಪಣ್ಣದು ವಿನಂತಿ ಮಂದೊಂದಿಲ್ಲ. ಅಂಚನೆ ಸದಾಶಿವಳ್ಳಲ್ ಅಧ್ಯಕ್ಷರು ನಗರಾಭಿವೃದ್ಧಿ ಪ್ರಾಧಿಕಾರ ಮಂಗಳೂರು ಮೇರ್ಲ ವೇದಿಕೆ ಬರೋಡು ಪಣ್ಣದು ವಿನಂತಿ ಮಂದೊಂದಿಲ್ಲ. ನಿಖಿಲ್ ಗುರಿಕಾರ್ ಮೇರ್ಲ ವೇದಿಕೆ ಬರೋಡು ಪಣ್ಣದು ವಿನಂತಿ ಮಂದೊಂದಿಲ್ಲ. ನಮ್ಮ ಅಧ್ಯಕ್ಷರೈನ ವೆಂಕಟೇಶ್ ಗುಂಪಳ, ವಲಯದ ಉಪಾಧ್ಯಕ್ಷರೈನ ಮನೋಜ್ ಮೇರ್ಲ ವೇದಿಕೆ ಬರೋಡು, ಅಂಜನೆ ವಲಯ ಉಪಾಧ್ಯಕ್ಷರೈನ ಶೋಭಾ ಆನಂದ್ಲ ವೇದಿಕೆ ಬರೋಡು ಪಣ್ಣದು ವಿನಂತಿ ಮಂದೊಂದಿಲ್ಲ. ದಿನೇಶ್ ಕುಂಪಲ ಮೇರ್ಲ ವೇದಿಕೆ ಬರೋಡು, ಸೂರಜ್ ಸಾಗರ್ ಮೇರ್ಲ ವೇದಿಕೆ ಬರೋಡು ಪಣ್ಣದು ಸೂರಾಜ್ ಮಾಡೂರು ಮೇರ್ಲ ವೇದಿಕೆ ಬರೋಡು ಪಣ್ಣದು ವಿನಂತಿ ಮಂದೊಂದಿಲ್ಲ. ದೇವದಾಸ್ ಪಲ್ಯ ಮೇರ್ಲ ವೇದಿಕೆ ಪಡೆದು ವಿನಂತಿ ಮಂದೊಂದಿಲ್ಲ. ಸುನೀಲ್ ಉಚ್ಚಿಲ್ ಮೇರ್ಲ ವೇದಿಕೆ ಪಡೆದು ವಿನಂತಿ ಮಂದೊಂದಿಲ್ಲ. ಸಭಾ ಕಾರ್ಯಕ್ರಮ ಸ್ಟಾರ್ಟ್ ಆಪ್ ನಡೆದುಂಬು ಇತ್ತೆ ದೇವರಿನ ಸುಗಿಪು ಕುಮಾರಿ ಸೌಜನ್ಯ ಆಶ್ರಯ ಕೊಲನಿ ಕುಂಪಳ. ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು ವಿನಾಯಕ, ವಿನಾಯಕ ವಿದ್ಯಾದಾಯಕ ದೇವ, ವಿನಾಯಕ ವಿದ್ಯಾದಾಯಕ ದೇವ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು. ಪಾಶಾಂಕುಶಧರ ಮೂಷಿಕವಾಹನ ಸರ್ಪಾಲಂಕೃತನೇ ಗಜಾನನ, ಪಾಶಾಂಕುಶಧರ ಮೂಷಿಕವಾಹನ ಸರ್ಪಾಲಂಕೃತನೇ ಗಜಾನನ, ಆದಿಪೂಜಿತ ನೀನು ವೇದ ವಂದಿತ ನೀನು, ಆದಿಪೂಜಿತ ನೀನು ವೇದ ವಂದಿತ ನೀನು, ಮೋದಕ ಪ್ರಿಯ ನೀನು ಗಣಾಧಿಪ, ಮೋದಕ ಪ್ರಿಯ ನೀನು ಗಣಾಧಿಪ, ಶರಣು ನಿನಗೆ ಶರಣು ವಿನಾಯಕ, ಶರಣು ನಿನಗೆ ಶರಣು. ಧನ್ಯವಾದ ಸೌಜನ್ಯ ಆಶ್ರಯ ಕೊಲನಿ ಕುಂಪಳ. ಇತ್ತೆ ಇನ್ನಿತ ಸಭಾ ಕಾರ್ಯಕ್ರಮದ ಬಿನ್ನೆರಿನ ಆರ್ತಿ ಪಿರ್ದಿಡು ಮೋಕೆಡು ಎದುಕನರು ನಮ್ಮ ದಿನೇಶ್ ಕುಂಪಳ ಅಮ್ಮ ಭಗವತಿನ ಕಾರ ಗಡ್ಡಬೂರೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಆಶೀರ್ವಾದ ತಂದು ಕುಂಪಳ ಚಿರುಂಬ ಭಗವತಿ ಸೇವಾ ಸಮಿತಿ ನಿತ ವಲಯದ ಕುಂಪಲ ಬಕ್ಕ ಪಿಲಾರ್ ಕಣ್ಣೀರ್ ತೋಟ ವಲಯದ ಬಕ್ಕ ಟಿಯಾ ಸೇವಾ ಸಹಕಾರ ಸಂಘದ ಸ್ವಸಹಾಯ ಸಂಘದ ಒಂಜಿ ನಿರೆಲ್ಡೆ ನಡುಪುನಂಚಿನ ಈ ಹೊರೆ ಕಾಣಿಕೆದ ಈ ಒಂಜಿ ಶುಭ ಗಳಿಗೆದ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿನಂಚಿನ ಶ್ರೀಯುತ ವೆಂಕಟೇಶ್ ಕುಂಪಲ್ರಿಗೆ ಯಾನು ನಿಖಲ ಪೂರೈನ ಪರವಾದ ನಮ್ಮ ವಲಯದ ಪರವಾದ ಯಾನು ಸ್ವಾಗತ ಕೋರೊಂದಿಲ್ಲ. ಅಂಚನೆ ಅವನೇ ಶ್ರೀ ಕೃಷ್ಣನೇ ಆಶ್ರಯ ಕೊಲನಿ ಕೃಷ್ಣನೇ ಅವರಿಗೆ ಮೊಮೆಂಟ್ ಬಕ್ಕ ಪೂತ
ಪೂನು ಕೊಡ್ದು ಅವರಿಗೆ ಸ್ವಾಗತ ಮಲ್ಪಡೊಂದು ಕೇಳೋದಿಲ್ಲ. ಅಂಚನೆ ಭಾರತೀಯ ತೀಯ ಸಮಾಜದ ಕೇಂದ್ರ ಸಮಿತಿದ ಅಧ್ಯಕ್ಷರು ನಮ್ಮ ಸಮಾಜದ ಸಂಘಟನೆಗೆ ಪೂರ ರೀತಿಯ ಮಾರ್ಗದರ್ಶನ ಕೊಡ್ದು ಬಾರಿ ನಮ್ಮ ಸಮಾಜಕ್ಕೆ ಬೆನ್ನೆಲುಬಾದು ನಮಕ್ ಪ್ರತಿ ಒಂದು ವಿಷಯ ಇಲ್ಲ ನಮಕಿನಿ ಫಲಕನ್ನು ಕೊಡ್ದು ಅದನ್ನು ಸ್ವಾಗತ ಮಲ್ಪಡೋದು ಕೇಳೋದು. ಅಂಚನೆ ನಮ್ಮ ಪೂರೇರ್ನಲ ಮಿತ್ರೆ ಪಂಡ ತಪ್ಪ ಒಂದು ತುಳು ರಂಗಡು ಮಿಂಚೊಂದುಪ್ಪುನ ನಮ್ಮ ತೀಯ ಮಾಣಿಕ್ಯ ಪಂಡಲ ತಪ್ಪ ಒಂದು ಶ್ರೀಯುತ ಅರವಿಂದ್ ಬೋಳಾರ್ ನಮ್ಮೊಟ್ಟಿಗೆ ಬೈದೇರಿ ನಮ್ಮ ಮಿತ್ತೆ ಮಸ್ತ್ ಪ್ರೀತಿ ನಮ್ಮೊಟ್ಟಿಗೆ ಬೈದೇರಿ ಅರೆಲ್ಲ ನಿಖಲ ಪೂರೆಲ್ಲ ಪರವಾದ ಹೃತ್ಪೂರ್ವಕವಾಗಿ ನಾನು ಅವರಿಗೆ ಸ್ವಾಗತವನ್ನು ಕೊರೊಂದಿಲ್ಲ. ನಮ್ಮ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ನಮಗೆ ಮಸ್ತ್ ಸಹಕಾರ ಮಂತೊಂದು ನಮ್ಮೊಟ್ಟಿಗೆ ಸದಾ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಇತ್ತಿದೆ ಜೊತೆ ಸಹಕಾರ ಮಲ್ಪನಂಚಿನ ಎಂಗಳ ತೀಯ ಸೇವಾ ಸಹಕಾರ ಸಂಘದ ನಿರ್ದೇಶಕರಾಯನಂಚಿನ ಸೂರಜ್ ಮಾಡೂರುಳ್ಳೇರಿ ಅರೇಗಲ ನಿಖಲ ಪೂರ ಪರವಾದಿ ಅನ್ನು ವೃತ್ತರೂಪದ ಸ್ವಾಗತ ಕೊರೊಂದಿಲ್ಲ. ಅವೇಲಕನೆ ನಮ್ಮ ಉಳ್ಳಾಲ ಊರ್ಯದ ಗುರುಕಾರ್ಲ ಇನಿತ ಈ ಕಾರ್ಯಕ್ರಮನ ನಮಕ್ ಆ ರೀತಿಯಲ್ಲಿ ನಮ್ಮ ಮಲ್ಪೋಡು ಪಂಪಿನ ನಿರ್ದೇಶನ ಕೊಡ್ದು ನಮ್ಮೊಟ್ಟಿಗೆ ಧಾರ್ಮಿಕ ಕಾರ್ಯಕ್ರಮ ಬೇತೆ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಜೊತೆಗೆ ಆದ ಉಪ್ಪು ನಂಚಿನ ನಮ್ಮ ಗುರಿಕಾರರ ನಂಚಿನ ನಿಖಿಲ್ ಗುರಿಕಾರ್ ನಮ್ಮ ಜೊತೆಯಲ್ಲಿ ಅರೇಲ್ಲ ಯಾನ್ ಹೃತ್ಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ. ಅದೇ ರೀತಿ ತೀಯ ಸೇವಾ ಸಹಕಾರದ ಸಂಘದ ಉಪಾಧ್ಯಕ್ಷರು ನನ್ನ ಮಿತ್ರರಾಯನಂಚಿನ ಸುನೀಲ್ ಉಚ್ಚಿಲುಲ್ಲೇರಿ ಅರೆಗಳ ಯಾನು ಹೃತ್ಪೂರ್ವಕವಾದ ಸ್ವಾಗತ ನಾನು ಕೊರೊಂದಿಲ್ಲ. ನಮ್ಮೊಟ್ಟಿಗೆ ಕುಡೂರಿಯೇ ನಮ್ಮ ಮಾರ್ಗದರ್ಶಕರಲ್ಲಂದು ಯುವಕರನ್ನ ನಾಯಕಲೆ ಅಂದು ನಮ್ಮ ಪ್ರತಿ ಒಂಜಿ ಬೇಲೆಟ್ಲ ನಮಗೆ ಬೇರೆ ಬಿಟ್ಟು ನಮ್ಮೊಟ್ಟಿಗೆ ಬೆನ್ನೆಲುಬಾದ ಉಪ್ಪು ನಂಚಿನ ನಮ್ಮ ದೇವದಾಸ್ ಕೊಲ್ಯ ಉಳ್ಳೇರಿ ಅರೆಲ್ಲ ಯಾನು ಹೃತ್ಪೂರ್ವಕವಾಗಿ ಸ್ವಾಗತ ಕೊರೊಂದಿಲ್ಲ. ಅಂಚನೆ ನಮ್ಮ ಉಪಾಧ್ಯಕ್ಷರಾಯನಂಚಿನ ಶೋಭಾ ಆನಂದುಲ್ಲೇರು ನಮ್ಮ ಜೊತೆ ಅರೆಲ್ಲ ನಿಖಲ ಪೂರೆಲ್ಲ ಪರವಾದಿ ಹೃತ್ಪೂರ್ವಕವಾದ ಸ್ವಾಗತ ಕೊರೊಂದಿಲ್ಲ. ಅದೇ ರೀತಿ ನಮ್ಮ ವಲಯದ ಪ್ರಧಾನ ಕಾರ್ಯದರ್ಶಿಯಾದ ಸೂರಜ್ ಸಾಗರ್ ಉಳ್ಳೇರಿ ಅರೆಲ್ಲ ಯಾನು ಹೃತ್ಪೂರ್ವಕವಾದ ಸ್ವಾಗತ ಮಂತೊಂದಿಲ್ಲ. ಅದೇ ರೀತಿ ಶಕುಂತಲ ರಾಜ್ ನಮ್ಮ ಟ್ರೆಸರರ್ ಅದುಳ್ಳೇರಿ ನಮ್ಮ ವಲಯದ ಅರೆಲ್ಲ ನಿಖಲ ಪೂರೆಲ್ಲ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತೊಂದು. ಅಂಚನೆ ನಮ್ಮ ಎದುರುಕುಲ್ಲಿನಂಚಿನ ತೀಯ ಸೇವಾ ಸಹಕಾರ ಸಂಘದ ನಿರ್ದೇಶಕರಾಯನಂಚಿನ ನಮ್ಮ ಉಮೇಶ್ ಅಣ್ಣೆಲ್ಲ ಉಳ್ಳೇರಿ, ಅಭಿಜಿತ್ ಉಳ್ಳೇರಿ, ಲತಾಕ್ ಉಳ್ಳೇರಿ, ರಜನಕ ಉಳ್ಳೇರಿ, ಅಂಚನೆ ನಮ್ಮ ಮಾಧವನ್ನೇ ಉಳ್ಳೇರಿ, ನಮ್ಮ ಎಂಗ ತೀಯ ಸೇವಾ ಸಹಕಾರ ಸಂಘದ CEO ಆಯ್ನ ಯಶವಂತಿ ಮೇಡಮ್ ಉಳ್ಳೇರಿ, ಪೂರ ನಮ್ಮ ನಿರ್ದೇಶಕರ ಮಂಡಳಿ ಉಳ್ಳೇರಿ, ನಮ್ಮ ಸಿಬ್ಬಂದಿ ವರ್ಗ ಉಳ್ಳೇರಿ, ನಮ್ಮ ವಲಯದ ಪದಾಧಿಕಾರಿ ನಕಲು ಉಳ್ಳೇರಿ, ನಿಕ್ಲೇನು ಪೂರೇರಿಲ್ಲ ಮಾಧ್ಯಮ ಮಿತ್ರ ನಿಕ್ಲೇನು ಪೂರೇರಿಲ್ಲ ಒಂಜೇ ವಾಕ್ಯಡೆ ಯಾನು ಸ್ವಾಗತ ಮಂತೊಂದು ಯಾನೆ ವಿಷಯ ಪಂಡ ನಮ್ಮ ಅಲ್ಪ ಪಿದಾಡ್ರೆ ಹೊರಕಾಣಿಗೆ ಪಿದಾಡ್ನ ಪೊರ್ತಾ ಆತಂಡೆ ಅಂಚೆನಿಟ್ಟು ಚುಟುಕಾದ ಪ್ರಾಸ್ತಾವಿಕ ಪಾತೆರನ್ನು ಪಂಡದೆ ದುಂಬದ ಕಾರ್ಯಕ್ರಮಕ್ಕೆ ಪೋಂದಿಲ್ಲ. ಬಹುಶಃ ನಮ್ಮ ಈ ಒಂಜಿ ವಲಯ ಸಂಘಟನೆ ಬಕ್ಕ ಸ್ವಸಹಾಯ ಸಂಘಟನೆದ ಮೂಲಕ ಭರಣಿ ಮಹೋತ್ಸವಕ್ಕೆ ನಮ್ಮ ಮುಲ್ಪರ್ದು ಈ ಜಾಗದ ಪಿದಾಡ್ನೊಂದು ನಾಲ್ಕನೇ ಸರಿ ಅದು ಪಿದಾಡೊಂದಿಲ್ಲ. ನಮ್ಮ ಪ್ರತಿ ವರ್ಷಲ ನಮ್ಮ ಸಂಖ್ಯೆ ಜಾಸ್ತಿ ಒಂದು ಪೋತುಂಡು ನಡುಟು ಒಂಜಿ 2 ಸರಿ ಭರಣಿ ಮಹೋತ್ಸವ ಇಜ್ಜಂದೆ ನಮಕ್ ಇಂಚಿನ ಒಂಜಿ ಸಂಘಟನೆ ಮಲ್ಪರ ಆತಜಿ ಆಂಡಲ 100, 200, 300 ಇನ್ನು 500 600 ಇಂಚ ನಮ್ಮ ಸಂಘಟನೆ ಜನಗಳು ಜಾಸ್ತಿ ಒಂದು ಪೋತೇವೆ. ಒಂದು ನಮ್ಮ 4ನೇ ಸರಿ ಈ ಇಂಚ ಈ ಟೈಪು ನಮ್ಮ ಪೋಪುಣ ಬಹುಶಃ ನಮಕ್ ಪೂರೆಲ್ಲ ಅಪ್ಪೆನ ಈ ಚಾಕರಿ ಮಲ್ಪರೆ ಎಡ್ಡೆ ಅವಕಾಶ ಕೊಡ್ತೇರಿ. ಅಪ್ಪೆನ ಚಾಕರಿ ಮಂತಿನ ಪ್ರತಿ ಒಂಜಿಲ ಅಕ್ಕನಕಲೆಗೌಡು ಅಣ್ಣನಕಲೆಗೌಡು ಎಡ್ಡೆಂತಿನ ಸಾಧಿನೆ ಅಪ್ಪೆ ಭಗವತಿ ತೋಜ್ಪಾವನು ಪಂಪಿನ ಒಂಜಿ ದೃಷ್ಟಿ ನೀವೊಂದು ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಮಂತೊಂದು ಅಪ್ಪೆನ ಚಾಕರಿ ಮಂತೊಂದುಲ್ಲ. ಈ ಒಂಜಿ ಶೋಭಾಯಾತ್ರೆ ಹಸಿರು ಹೊರೆ ಕಾಣಿಕೆದ ನಮ್ಮ ಒಂಜಿ ಶೋಭಾಯಾತ್ರೆ ಲೆಕ್ಕಂತಿನ ಪೋಡು ಅಪ್ಪೆನ ಒಂಜಿ ಕಾರ್ಯಕ್ರಮ ನಮ್ಮ ಪೊರ್ಲುಡು ಪೋಡು ಅಪ್ಪೆನ ಸೇವೆ ಮಲ್ಪುನಗ ಭಾರಿ ಶಿಸ್ತುಬದ್ಧವಾದ ಪೋಡು ಪಂಪಿನ ದೃಷ್ಟಿ ನಮ್ಮ ವಲಯದ ಕುಲು ಕುಂಪಲ ಪಿಲಾರ್ ಕಣ್ಣೀರು ತೋಟದ ವಲಯದ ಕುಲು ಪುರ ಸೇರ್ದು ತೀರ್ಮಾನ
ಮಂತಿಲಕನೆ ಮಾರ್ಚ್ 9 ತಾರೀಕಿಗೆ ತೀರ್ಮಾನ ಮಂತಿಲಕನೆ ನಮ್ಮ ಈ ಸಿಸ್ಟಮ್ ಪೋಡ್ ಪಂಡಿನ ತೀರ್ಮಾನ ಮಂತದ ಅಂಚಿನ ನಮ್ಮ ಈ ಪೂರೆಲ್ಲ ಎಡ್ಡೆ ರೀತಿ ನಮ್ಮ ಸೇರ್ದು ಅವೇ ಹೊರಕಾಣಿಕೆ ಎಡ್ಡೆ ರೀತಿಯ ಹೊರಕಾಣಿಕೆ ಎಲ್ಲ ಪೂರೆಲ್ಲ ನಿಖಲು ಕೊಡ್ತಾರೆ ಅಕ್ಲೆಲ್ಲ ಈಗ ನಿಖಲು ಹೊರಕಾಣಿಕೆ ಕೊಡ್ತೀನಿ ಅಕ್ಲೆಲ್ಲ ಅಭಿನಂದನೆ ಮಂತಂದಿಲ್ಲ ಎಡ್ಡೆ ರೀತಿಯ ಹೊರಕಾಣಿಕೆ ಬೈದಂಡೆ ಅಂಚನೆ ನಮ್ಮ ಮುರಣಿ ನಮ್ಮ ತೀರ್ಮಾನ ಮಂತಿಲಕನೆ ನಮ್ಮ ಎಂಚ ಒಂಜಿ ನಮ್ಮ ಕುಂಪಲ ಪಿಲಾರೆ ಕಣ್ಣೀರ್ ತೋಟದ ವಲಯದ ಪ್ರತಿ ಒಂಜಿ ಇಲ್ಲದಕ್ಕಲ್ಲ ಒಂಜಿ ಬೊಳ್ಳಿದ ಕೊಡಿಯರೆ ಕೊನೋಡು ಅಪ್ಪೆನಲ್ಪ ಸೇವೆ ಮಲ್ಪನಂಚಿನ ಒಂಜಿ ವಸ್ತು ಅಗತ್ಯ ಉಂಡು ಒಂದು ನಮ್ಮ ಕಲ್ಪ ಮೀಟಿಂಗ್ ಇಟ್ಟು ಪನ್ನಾಗ ನಮ್ಮ ವಲಯರ್ದು ಬೊಳ್ಳಿದ ಕೊಡಿಯರೆ ನಮ್ಮ ವಲಯರ್ದು ಕೊನಪುನಿ ಬಂದು ಕೊನೋಡು ಬಂದು ನಿಖಿಲ್ ಗುರಿಕಾರನ ಆದೇಶದ ಮೂಲಕ ಅವ್ರನ್ನ ಸೂಚನೆದ ಮೂಲಕ ನಮ್ಮ ಇನಿ ಬೊಳ್ಳಿದ ಕೊಡಿಯರೇನೆ ವಿಜೃಂಭಣೆಡೆ ಬಾರಿ ಒಂದು ವೈಭವಿಕ ರೀತಿದು ಮನರಂಜನೆವಾದ ಕೊನದು ಪೊರ್ಲುಡು ಕೊನೋಡು ಪನ್ನ ತೀರ್ಮಾನ ನಡಿ ಇನಿ ನಮ್ಮ ಐಕೆ ಆ ಒಂದು ಕಾರ್ಯಕ್ರಮದ ಮುಟ್ಟ ಎತ್ತದ ಬಹುಶಃ ಇನಿ ಕೊರೋನಾಗ ನಮ್ಮ 4 ವರ್ಷಲ ನಮ್ಮ ಒಂದು ಶಿಸ್ತುಬದ್ಧವಾದ ಓಣಂ ಸಾರಿಯ ಅಥವಾ ಆನುಲೆಗೆ ಬುಲ್ದ ಅಂಗಿಯ ಇಂಚಿನ ಒಂದು ಶಿಸ್ತುಬದ್ಧವಾದ ಸಮವಸ್ತ್ರ ನಮ್ಮ ಪೋಪನ ಪರಿಪಾಠ ಉಂಡು ಅಂಚೆನೆ ನಮ್ಮ ಈ ವರ್ಷಲ ನಮ್ಮ ಪೋಯರ ನಮ್ಮ ಪಿದಾರ್ದ ಬಹುಶಃ ಕೆಲವರಿಗೆ ಕೆಲವು ನಮ್ಮದ ಗೊಂದಲ ಈ ಸರ್ತಿ ಮಾತ್ರ ಆದೀನಿ ನಮ್ಮ ಈತು ವರ್ಷ ಅಂಚಿನ ಒಂಜಿ ದಾಲ ಗೊಂದಲ ಇಜ್ಜಿ ಇನ್ನು ನಿಕಲು ನಿ ಮೂಲು ಮಂಜಾಲ ಶಾಲನ್ನು ತುಪ್ಪಾರ ಒಂದು ಶಾಲೆ ಏರೆಗಳ ವಾ ಪಾರ್ಟಿ ಕಟ್ಟರಲತ್ತು ವಾ ಸಂಘಟನೆ ಕಟ್ಟರಲತ್ತು ವಾ ಏರೇನಿಲ್ಲ ಮೆಚ್ಚರಲತ್ತು ಏರೇನಿಲ್ಲ ಏರೆಗೆಲ್ಲ ಒಂಜಿ ಲಾಭಗಳತ್ತು ಈ ಮಂಜಲ ಶಾಲೆ ಇಂಕಲು ದಾಯಕನೇನು ಉಪಯೋಗ ಮಾಡ್ಕೊಂಡ ಒಂಜನೆ ಅದು ಭಗವತಿ ಅಮ್ಮನ ಒಂಜಿ ಅರ್ನ ಆರು ವಾ ಉಡುಪು ಧರಿಸುವರ ಐತ ಒಂಜಿ ಸಂಕೇತವಾದ ಈ ಎಂಕುಲು ಮಂಜಲ್ ಸಾಲನ್ನು ಪಾಡ್ನು ಅವತ್ತಂಡೆ ಒವೇ ಒಂಜಿ ಏರೆಲ್ಲ ಮೆಚ್ಚರಗೋಸ್ಕರ ಅಥವಾ ಏರೆಲ್ಲ ದ್ವೇಷ ಮಲ್ಪರಗೋಸ್ಕರ ಈ ಮಂಜಲ್ ಸಾಲು ಪಾಡ್ನತ್ತು ನಮ್ಮ ಪಾರಂಪರ್ಯನ್ನು ಒರಿಪೋಡು ನಮ್ಮ ಈ ಮಂಜಲ್ ಸಾಲು ಮಂಜಲೆ ನಮ್ಮ ಭಗವತಿಗೆ ಪಟ್ಟೆ ತುತ್ತುನು ಮಂಜಲ್ಡೆ ಭಗವತಿನ ಪ್ರಸಾದ ಮಂಜಲೆ ಭಗವತಿನ ಬಲಿಯಾನಗ ಕೊಡಿ ಉಪ್ಪುನಿ ಮಂಜಲ್ ಪ್ರತಿ ಒಂಜಿ ವಿಷಯ ಎಲ್ಲ ಭಗವತಿಗೆ ಮಂಜಲ್ ಸಾಲಡೆ ಉಪ್ಪುನಂಚಿನ ಒಂಜಿ ಪಾರಂಪರ್ಯ ಉಪ್ಪುನಾಗ ನಮ್ಮ ತೀಯರಾದ ನಮ್ಮ ಭಗವತಿ ಆರಾಧನೆ ಮಲ್ಪುನ ಜನಕುಲಾದ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಆರಾಧನೆ ಮಲ್ಪುನ ಜನಕುಲಾದ ನಮ್ಮ ಬೇತೆ ಬೇತೆ ಅವೇನು ಬಣ್ಣನ ಪಾಡೆರ ಬಲ್ಲಿ ನಮ್ಮ ಬೇತೆ ಬೇತೆ ಸಂಸ್ಥೆಡೆ ಭಜನ ಮಂದಿರಡೆ ದೇವಸ್ಥಾನದ ಬೇತೆ ಬೇತೆ ನಮ್ಮ ಬೇತೆ ಬೇತೆ ಕಲ್ಲರ್ನ ನಮ್ಮ ಪಾಡುವ ಆಂಡ ನಮ್ಮ ಭಗವತಿನ ಒಂಜಿ ಆರಾಧನೆ ಮಲ್ಪುನಾಗ ನಮ್ಮ ಪೂರೆಲ್ಲ ಈ ಮಂಜಲ್ ಕೊಡಿಯರಿಟ್ಟು ಉಪ್ಪುಡು ಪನ್ಪಿನ ಒಂಜಿ ಆಸೆಡು ಆ ಪಾರಂಪರ್ಯನು ಒರಿಪೋಡು ಪನ್ಪಿನ ಒಂಜಿ ಆಸೆಡು ನಮ್ಮ ಈ ನೇನೆ ಮಂತೊಂದು ಲತ್ತಂದೆ ಬೇತವ ಉದ್ದೇಶಗಳ ನಮ್ಮ ಮಲ್ಪುನತ್ತೆ ಐಕ್ ಬೋಡದ್ದು ಈತು ವರ್ಷ ಎಂಗ್ಲಿಗೆ ಅಂಚಿನ ದಾಲ ಅಪಸ್ವರ ದಾಲ ಬೈಜಾಂಡ್ ಈ ಸರ್ತಿ ಎಂಗಳು ಒಂಜಿ ಮಂಜಲ್ ಸಾಲು ಪಾಡೊಂದು ಪೋನಾಗ ಎಂಗಳು 13 ವರ್ಷ ಸಂಘಟನೆ ಮಲ್ಪುನ ತೀಯಾ ಸಮಾಜದ ಸಂಘಟನೆ ಭಾರತೀಯ ತೀಯಾ ಸಮಾಜ ಸಂಘಟನೆ ಕೇಂದ್ರ ಸಮಿತಿಯ ಅಧ್ಯಕ್ಷರಾಯಿನ ಶ್ರೀಯುತ ಸದಾಶಿವಲಾಲ್ನ ನೇತೃತ್ವಡು ಎಂಗಳು ವಲಯ ಸಮಿತಿ ಬಂದದ್ದು 13 ವರ್ಷೋಟಿಂಚ ಎಂಗಳು ನುವೇ ಒಂಜಿ ಅಪ್ಪೆನ ಒಂಜಿ ಕೊಡಿತ ಕಲ್ಲರ್ದ ಒಂಜಿ ಸಾಲನ್ನು ಪಾರ್ದು ಈತ್ನೇಟ ಸಂಘಟನೆ ಮಂದಿದ್ದೀನಿ ಕುಡಲ ಎಂಕುಲು ಅವೇ ಸಾಲು ಪಾರ್ದು ಸಂಘಟನೆ ಮಲ್ಪುನಿ ಏರೆ ಎಂಚಿನನೇ ಪನಡು ಎಂಕುಲು ಐತ ಬಿರಜಾರ್ನ ಸಂಗತಿ ಇಜ್ಜಿ ನಮ್ಮ ಪಂಡ ನಮ್ಮ ಏರೆಗಳ ದ್ವೇಷಗ ಅಥವಾ ಏರೆಗಳ ಮನಸ್ಸು ಬೇನೆ ಮಲ್ಪರಿಗೋಸ್ಕರ ಮಾಡುನತ್ತೆ ಅಪ್ಪೆನ ಭಗವತಿ ಅಪ್ಪೆನ ಸಂಕೇತವಾದ ನೇನು ಪಾರ್ದ ನೇನು ಖಾಲಿ ನಮ್ಮ ಮೂಲ ಕಂತು ದೀತಿಜ ಇನಿ ಮೂಲ ನಿಕಲು ತೂಂದು ಪರ್ ಈತ ಸಾಲಲ ಅಪ್ಪೆನ ಜಕ್ಕೆಲ್ಗೆ ಕಾಂಡೆ ಬೊಲ್ಪುಗ ಪೋದು ನಮ್ಮ ಅಧ್ಯಕ್ಷರು ಪುರ ಪೋದು ಅಪ್ಪೆನ ಜಕ್ಕೆಲ್ಡ್ ಇನಿ ಭಗವತಿನ ಜಕ್ಕೆಲ್ಡ್ ದೀದ್ ಈ ಸಾಲ್ ನಮ್ಮ ಕನೇದ ನಿಕ್ ಪ್ರಸಾದ ಪಾರ್ದೇರು ಇನಿ ಭಗವತಿ ಅಪ್ಪೆನ ಪ್ರಸಾದ ಪಾಡ್ದೇರು ದಾಯ ಪಾಡ್ದೇರು ಬಂದಾಗ ನಮಡ ದಾಲ ದೋಷ ಇತ್ತಿನ ನಮಡ ದಾಲ ತಪ್ಪು ಇತ್ತಿನ ಅಪ್ಪೆಗೆ ದಲ್ಪ ಅಪ್ಪೆನಲ್ಪ ದೀನ ಈ ಸಾಲು ನಮ್ಮ ಪುಗೇಲ್ಡು ಬತ್ತಂಡ ಇನ್ನಿರ್ದು ಬಕ್ಕ ನಮ್ಮ ಪೂರ ಕಷ್ಟ ನಿರ್ದು ಪರಿಹಾರ ಆವಡು ನಮ್ಮ ಪೂರ ಒಂಜಪ್ಪನ ಜೋಕುಲ್ಲಾಗ ಒಪ್ಪೋಡು ನಮ್ಮ ಪೂರೆಲ್ಲ ಭಗವತಪ್ಪನ ಜೋಕುಲಾದ ಒಪ್ಪೋಡು ಪನ್ಪಿನ ದಿಷ್ಟಿದೆ ಈ ಸಾಲಿನ ಭಗವತಪ್ಪನ ಅಲ್ಪ ದೀದೆ ಎಂಗಳು ಭಗವತಪ್ಪಗೆ ಪೂಜೆ ಮಂತದು ಇನಿ ನಮ್ಮ ಪ್ರಸಾದನ ಕಂತದು ಪ್ರಸಾದ ಮಂತದು ನೆಕ್ಕೆ ಪ್ರಸಾದ ಪಾರ್ದು ಅವೇ ಭಗವತಪ್ಪನ ಬಿಂಬದ ಮಲ್ಲಿಗೆನೆ ಎಂಕಲೆ ಹೊಡೆದು ಈ ಸಾಲದ ಮಿತ್ತೆ ಆನಂದ ಪಡ್ಲಿ ಇನಿ ನಮ್ಮ ಕನೆ ದಯ ಪಂಡ ನಮ್ಮ ಅಪ್ಪನಕರು ನಮ್ಮ ಅಕ್ಕನಕರು ನಮ್ಮ ಪೂರೆಲ್ಲ ಆರ್ಥಿಕವಾದ ಹೂವಾನ್ಲ ಒಂಜಿ ಎಲ್ಲಿಲ್ಲೇ ಸಮಸ್ಯೆ ಇತ್ತಿನಾಕೊಲೆ ಇನಿರ್ದು ಬಕ್ಕ
ಬಕ್ಕ ಈ ಸಾಲನಿ ಏರು ಪೊಗೆಲ್ಗೆ ಪಾಡ್ಯರ ಇನಿರ್ದು ಬಕ್ಕ ಈ ಒವ್ವೇ ಒಂಜಿ ನಮ್ಮ ಅಪ್ಪನಕ್ಲಿಗೆ ಅಕ್ಕನಕ್ಲಿಗೆ ಒವ್ವೇ ಒಂಜಿ ಸಮಸ್ಯೆ ಬರಿಯರ ಬಲ್ಲಿ ನಮ್ಮ ಒಟ್ಟಿಗೆ ಅಪ್ಪೆ ಭಗವತಿ ಉಳ್ಳಾಲು ಪಂಪಿನ ಒಂಜಿ ಆಲೋಚನೆ ನಮಕ್ ಬರಡು ಇನಿರ್ದು ಬಕ್ಕ ಖಂಡಿತವಾದ ಪರಿಪೂರ್ಣವಾದ ಅಪ್ಪೆ ಭಗವತಿ ನಿಖಲೊಟ್ಟಿಗೆ ಉಪ್ಪೇರು ಪನೊಂದು ಹೆಚ್ಚ ಪಾತ್ರದ ದುಮ್ಮು ಪೋವಂದೆ ಒವ್ವೇ ಒಂಜಿ ವಿಷಯದ ಬಗ್ಗೆ ನಿಖಲು ಹೆಚ್ಚ ಚಿಂತೆ ಮಲ್ಪೊಡ್ಚಿ ನಮ್ಮ ಇಂಚೆನೆ ಒಟ್ಟಿಗೆ ಒಪ್ಪುಗ ಎಡ್ಡೆ ರೀತಿಯ ಒಂಜಿ ಕಾರ್ಯಕ್ರಮ ಮೂಡ್ದು ಬೈದನು ಅಂಚೆನೆ ಇನಿ ವಿಶೇಷವಾದ ಎಂಕುಲು ವಿಶೇಷವಾದ ಅಧ್ಯಕ್ಷರ ವೆಂಕಟನ್ನೆಲ್ಲ ಮನೋಜನ್ನೆಲ್ಲ ಒಳ್ಳೆಯರು ಮನೋಜನ್ ಸೂರಜ್ ಪ್ರಧಾನ ಕಾರ್ಯದರ್ಶಿ ವೆಂಕಟನ್ನೆಲ್ಲ ಸೂರಜ್ ಇಲ್ಲ ಪೂರರಿಗೆಲ್ಲ ಅತಿಥಿನಕ್ಲೆ ಶುರುವಾದ ಸಾಲ್ ಪಾಡ್ಲೆ ನಾನು ಕಂಟಿನ್ಯೂ ಮಾಡ್ತಂದಪ್ಪ ಅಂಚೆನೆ ನಮ್ಮ ಇರುವ ಜನ ಅಕ್ಕನಕಲು ಉಳ್ಳೇರಿ ಅಕ್ಕನಕಲು ಇತ್ತಿನಕಲಿಗೆ ಪೂರರಿಗೆಲ್ಲ ಸಾಲ್ ಪಾಡೋದು ಬರೋಡು ಆಮೇಲೆ 10 ಜನ ಅಂತಲೂ ಈ ಮೇಟ್ 10 ಜನ ಅಂತಲೇ 10 ಜನ ಆಮೇಲೆ ಬೋಲೆ 10 ಜನ ಈ ಮೇಗೆ ಬೋಲೆ ನೆಕಲು ಬಾಕಿ ದಕ್ಕಲು ಪೂರ ಅಂಚೆನೆ ಕೊಲ್ಲಲೆ ಒಂದ ಅಕ್ಕನಕಲೆ ಪಾಡ್ಲಿ ಇತ್ತೆ ಒಂದು ವಿಶೇಷವಾದ ಅಕ್ಕನಕಲು ಇನ್ನಿಡೆ ಗಮನ ಕೊರೋಡು ಇನಿ ನಮ್ಮ ಲಾಸ್ಟ್ ಮಿನಿಟ್ ಈ ಒಂದು ಸಾರಿ ಉಚಿತವಾದ ಕೊರ್ಪುನ ಒಂದು ತೀರ್ಮಾನಗ ಬತ್ತ ಅವು ದಾಯಗ ಬತ್ತ ಪಂಡ ಎಂಕಲು ಪೂರೆಲ್ಲ ನಿಖಲಕನೆ ಒಂಜೇ ಲಕ ಕಾಲಿಕಿಸೆ ನಮ್ಮಡ ದಾಲ ಇಜ್ಜಿ ಆಂಡ ನಿಖಲಿಗೆ ಪೂರೇರಿಗೆಲ್ಲ ದಾದಾಂಡಲ ಒಂಜಿ ಈ ಭರಣಿ ಮಹೋತ್ಸವಗು ದಾದಾಂಡಲ ಒಂಜಿ ಅವಕಾಶ ಮಂತು ಕೊರಡು ಪನ್ಪಿನೊಂಜಿ ಚಿಂತೆ ಶ್ರೀಯುತ ಸದಾಶಿವ ಉಳ್ಳಾಳ್ರಿಗೆ ಬತ್ತನೆ ದಾಯಗ ಬತ್ತನೆ ಪಂಡ ಈ ಸರ್ತಿ ಸದಾಶಿವ ಉಳ್ಳಾಳ್ರೆ ನಗರ ಅಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರಾತೇರಿ ಮೂಡದ ಅಧ್ಯಕ್ಷರಾತೇರಿ ನಮ್ಮ ತಿಯಾ ಸಮಾಜಡೆ ಎಮ್ಮೆದ ಒಂಜಿ ಮಲ್ಲ ಸ್ಥಾನಡಿ ಇನಿ ಸದಾಶಿವಲ ಉಳ್ಳಾಲು ಉಳ್ಳೇರಿ ಇನಿ ಎಮ್ಮೆದ ಸ್ಥಾನಡು ಉಪ್ಪೆರೆ ಅಮ್ಮ ಭಗವತಿ ಕಾರಣ ಭಗವತಿನ ಚಾಕರಿ ಮಂತೊಂದುಲ್ಲೇರಿ ಅರಗೆ ಅನಾರೋಗ್ಯ ಇತ್ತನಲ್ಲ ಮುರಣಿ ಹಾರ್ಟ್ದ ಪ್ರಾಬ್ಲಮ್ ಆದ ರಡ್ಡು ದಿನ ಇನಾರೆ ಬತ್ತಿನಿ ಇಡೆ ಬತ್ತದೇರಿ ದಾಯ ಬತ್ತದೇರಿ ಪಂಡ ನಮ್ಮ ಅಕ್ಕನಕ್ಲಿಗೆ ಪೂರೆರೆಲ್ಲ ತೂವೋಡು ಅಗ್ಲ ಅರಗಿನಿ ಪಾತೆರ್ರ ಸಾಧ್ಯ ಆವಂದೆ ಆಂಡಲ ಅಕ್ಕನಕ್ಲೆ ಪೂರೆರ ತೂವೋಡು ಅಪ್ಪನ ಕಾರ್ಯಕ್ರಮ ಭಾಗವಹಿಸೋಡು ಪಂಪಿನಂಜಿ ದಿಷ್ಟು ದೀದಿನಿ ಬೈದೇರಿ ಈ ಸಾರಿ ಇನಿ ನಿಕುಲು ಪೂರೆಲ್ಲ ಪಾಡ್ದಿತ್ತಾರ ನಾಂಡ ಅವು ಸದಾಶಿವ ಉಳ್ಳಾಳ್ರನ್ನ ಕೊಡುಗೆ ಅರೆಗೆ ಒಂಜಿ ಜೋರಾದ ತಾಟಿ ನಿಕಲ ತಾಟಿ ಅರೆಗೆ ಆರೋಗ್ಯ ಐಶ್ವರ್ಯ ಸ್ಥಾನ ಮಾನ ಪೂರಲ ತಿಕ್ಕೊಡು ಅಪ್ಪನಡೆ ಕುಡೊಂದ್ಸರಿ ಅಪ್ಪಡೆ ಅನ್ನೋದು ಭಗವತಿ ಅಮ್ಮಡ ಕೇನೊಂದಿಲ್ಲ ಇನಿ ನಮ್ಮ ಸಮಾಜದ ಅಕ್ಕನಕ್ಲಿನ ಅಪ್ಪನಕ್ಲಿನ ಎಂಗಳು ಭಗವತಿ ಸ್ವರೂಪ ಅಂದೇ ತೋಪಣಿ ಭಗವತಿ ಸ್ವರೂಪನೇ ತೋಪಣಿ ಈ ರೀನಿ ಎಂಗಳ ಅಕ್ಕನಕಲಿಗೆ ಅಪ್ಪನಕಲಿಗೆ ಕೊರ್ನಂಚಿನ ಸಾರಿ ಇನಿ ಭಗವತಿ ಅಪ್ಪೆಗೆ ಕೊರ್ನಂಚಿನ ಆತನಿಂದ ಯಾನು ಎನ್ನೊಂದಿಲ್ಲ ಸರ್ ಇನಿ ಈತೆ 500 ಸಾರಿನೇ ಉಚಿತವಾದ ಆರು ಸ್ಪಾನ್ಸರ್ ಮಂತೀರಿ ಸದಾಶಿವ ಉಳ್ಳಾಲ್ ಅರೆಗೆ ನಿಖಲ್ನ ಪೂರೆಲ್ಲ ಪರವಾದೆ ನಮ್ಮ ವಲಯ ಸಮಿತ ಪರವಾದೆ ಸ್ವಸಹಾಯದ ಪರವಾದೆ ಸೀರೆನ ಸ್ಪಾನ್ಸರ್ ಮಂತೀರಿ ಅಂಚಿನ ಅರೆಗೆ ಹೃತ್ಪೂರ್ವಕವಾದ ಎಂಗಲು ಅಭಿನಂದನೆ ಎಂಗಲು ಮಂತೊಂದಿಲ್ಲ ಅದಕ್ಕೋಸ್ಕರ ನಿಖಲ್ನ ಪರವಾದ ಅರೆಗೊಂಜಿ ಇನ್ನೊಂದು ಎಲ್ಲಿಯ ಅಭಿನಂದನೆ ಅವರು ಬೊಡ್ಚಿ ಬಂತೇರಿ ಆಂಡಲು ಒತ್ತಾಯ ಮಂತದ ಯಾನ್ ಲೆತ್ತೊಂಬೈದೆ ನಿಖಲ್ನ ಪೂರೆಲ್ಲ ಪರವಾದೆ ಅರೆಗೆ ಒಂಜಿ ಎಲ್ಲಿಯ ಒಂಜಿ ನಮ್ಮ ಸನ್ಮಾನ ಕಾರ್ಯಕ್ರಮಲ ದೀತ ಆ ಒಂಜಿ ಸನ್ಮಾನ ಕಾರ್ಯಕ್ರಮನು ನಿಖಲು ನೆರವೇರಿಸಿದ ಕೊರಡೊಂದು ಅಲ್ವಾ ಏನೊಂದಿಲ್ಲ ನಿಖಲಿಗೆ ಒಂಜಿ ಸೂಚನೆ ಇನಿ ತೂಲೆ ನಮ್ಮ ಪೂರ ಮಂಜಲ್ ಪಾಡ್ಯ ಅಪ್ಪನ ಆಶೀರ್ವಾದ ನಮ್ಮ ಪುಗೆಲ್ದ ಮಿತ್ತು ಬತ್ತಂಡೆ ನೆಟ್ಟು ಒವ್ವೇ ಕುಡೊಂಜಿ ಬಣ್ಣನ ಮಿಕ್ಸ್ ಮಲ್ಪರೆ ಅವಕಾಶ ಮಂತು ಕೊರೊಡ್ಚಿ ನೆಕ್ಕಳೆಯಾನ ಭಿನ್ನವ ಒಂಜಿ ಸರಿಯಾದ ಅಕ್ಕನಗಳು ಕೇಳಲೆ ಕೊರೊಡ್ಚಿ ಅಂಚಾಯ್ನೆಟ್ಟು ಕುಡೊಂಜಿ ಇಂದು ನಮ್ಮ ಯೂನಿಫಾರ್ಮ್ ದೆತ್ತೋನ್ಲೆ ಏರ್ಲ ಕೊರ್ನ ದೆತ್ತೋನ್ಲೆ ಕುಡೊಂಜಿ ಓಲಾಂಡ್ಲ ಜಾತ್ರೆಗೆ ಕುಡೊಂಜಿಗೆ ಪಾಡ್ಗ ಇನಿ ಇತ್ತ ನಮ್ಮ ಉಳ್ಳಾಲ ಭಗವತಿ ಎತ್ತಿನೇಟ ಮಂಜಲ್ ಸಾಲೆ ನಮ್ಮ ಪುಗೆಲ್ದ ಉಪ್ಪಾಡು ಎಂದು ಪನ್ನೊಂದು ಈ ಒಂಜಿ ಕಾರ್ಯಕ್ರಮದ ಪೊರ್ಲಗಂಟದ ಕಾರ್ಯಕ್ರಮ ಇತ್ತ ನಮ್ಮ ಹೊರೆಕಾಣಿಕೆ ಅಪ್ಪೆನಡೆ ಕೊನೆಯರುಲ್ಲ ಐತ ಆ ಬಗೆಟ್ ಇತ್ತ ಸದಾಶಿವ ಉಳ್ಳಾಲ್ಗೆ ಒಂಜಿ ಎಲ್ಯ ಸನ್ಮಾನ ನಮ್ಮ ಎಂಗಳ ಸಿವಾಯಿನ ಯಶವಂತಿ ಉಚಿಲ್ ಮಿತ್ ಬರಡು ವೇದಿಕೆ ಬರಡು ಸುರೇಖ ಚಂದ್ರಾಸ್ ಮಿತ್ ಬರಡು ಅಕ್ಕನಕಲ ಪರವಾದ ಅಕ್ಕನಕುಲೆ ಇನಿ ಸನ್ಮಾನ ಮಲ್ಪಡು ಶಶಿಕಲಾ ನಿಸರ್ಗ ಬಲೆ ನಮ್ಮ
ರಜನಕ್ಕ ಹರಿಣಕ್ಕ ರಜನಿ ಹರೀಶ್ ಹರಿಣಕ್ಕ ಸದಾಶಿವುಳ್ಳಲ್ ಮೇರೆಗೆ ನಮ್ಮ ಪಿಲಾರ್ ಕುಂಪಳ ಕಣ್ಣೀರ್ ತೋಟ ವತಿ ಹಿಡಿದು ಎಂಕಲ್ನ ಅಧ್ಯಕ್ಷರ ಪಾತ್ರರಿಗೆ ಸನ್ಮಾನ ಸ್ವೀಕಾರ ಮಾಡ್ತದೆ. ಭಾರತೀಯ ತೀಯಾ ಸಮಾಜದ ವತಿಯಿಂದ ಕುಂಪಲ ಕಣ್ಣೀರ್ ತೋಟ ಮತ್ತು ಅಂಬಿಕಾ ರೋಡು ಈ ಪರಿಸರದ ವಲಯ ಸಮಿತಿ ವತಿಯಿಂದ ಪ್ರತಿ ವರ್ಷ ಕೂಡ ಭಗವತಿ ಮಾತೆಯ ಶೋಭಾಯಾತ್ರೆ ಸಂದರ್ಭದಲ್ಲಿ ಹೊರೆ ಕಾಣಿಕೆ ಹೋಗೋ ಸಂದರ್ಭದಲ್ಲಿ ತಾವು ಮಾಡುವಂಥ ಕಾರ್ಯಕ್ರಮ ಶ್ಲಾಘನೀಯ. ಪ್ರತಿ ವರ್ಷ ಕೂಡ ಇದೇ ರೀತಿ ವಿಜೃಂಭಣೆಯಿಂದ ಆಗಬೇಕು ಅಂತ ನಮ್ಮೆಲ್ಲರ ಆಶೀರ್ವಾದ. ನನಗೇನ ದೇವಿಯ ಆಶೀರ್ವಾದದಿಂದ ಇವತ್ತು ಒಂದು ಹುದ್ದೆ ಸಿಕ್ಕಿದೆ. ಅದಕ್ಕೆ ಎಲ್ಲ ಮೂಲ ಕಾರಣ ನನ್ನ ಸಮಾಜದ ಪ್ರತಿಯೊಂದು ಬಾಂಧವರು ಕೂಡ. ಅವರಿಗೆಲ್ಲರಿಗೂ ನನ್ನ ಕೃತಜ್ಞತೆಯನ್ನು ಅರ್ಪಿಸಿಕೊಂಡು ಸಮಾಜದ ನನಗೆ ಯಾವ ಒಂದು ಇದು ಗೌರವ ಸಿಕ್ಕಿದೆ ಅದಕ್ಕೋಸ್ಕರ ಈಗಾಗಲೇ ನಾನು ಉಳ್ಳಾಳ ಚೀರುಂಬ ಭಗವತಿ ಕ್ಷೇತ್ರಕ್ಕೆ 25 ಲಕ್ಷ ರೂಪಾಯಿಯಲ್ಲಿ ಇಂಟರ್ಲಾಕನ್ನು ಅಳವಡಿಸುವ ಕೆಲಸವನ್ನು ಕೂಡ ಮೊನ್ನೆ ತಾನೇ ಮಾಡಿಕೊಟ್ಟಿದ್ದೇನೆ. ಜೊತೆಗೆ ಅವತ್ತು ಭಂಡಾರ ಮನೆಯ ಪೇಂಟಿಂಗ್ ಕೆಲಸ ಆಗಬೇಕು ಅಂತ ಹೇಳಿದಾಗ ಕೂಡ ಅದಕ್ಕೂ ಕೂಡ 1 ಲಕ್ಷ ರೂಪಾಯಿಯನ್ನು ನಮ್ಮ ಮೂಡದಿಂದಲೇ ಕೊಡಿಸಿದ್ದೇನೆ. ಸುಮಾರು 26 ಲಕ್ಷದ ಕೆಲಸವನ್ನು ಈಗಾಗಲೇ ಭಗವತಿ ಕ್ಷೇತ್ರಕ್ಕೆ ಮಾಡಿದ್ದಲ್ಲದೆ ಧಾರ್ಮಿಕ ಕ್ಷೇತ್ರಗಳಿಗೆ ನನ್ನಿಂದ ಆದಂಥ ಸಹಾಯ ಮಾಡಬೇಕೆಂಬ ದೃಷ್ಟಿಯಲ್ಲಿ ಸೋಮನೇಶ್ವರ ದೇವಸ್ಥಾನದ ಕಟ್ಟೆಯ ಹಿಂದುಗಡೆ ಇರತಕ್ಕಂಥ ಕೆರೆಗೆ ಕೂಡ 25 ಲಕ್ಷ ರೂಪಾಯಿ ಕೊಟ್ಟಿದ್ದೇನೆ. ಅದೇ ರೀತಿ ತಲಪಾಡಿ ದೇವಿಪುರ ಕ್ಷೇತ್ರದಲ್ಲಿ ನಡೆತಕ್ಕಂಥ ಇದಕ್ಕೆ ಕೆರೆ ಕೂಡ ರೂಪಾಯಿ 25 ಲಕ್ಷ ಕೊಟ್ಟಿದ್ದೇನೆ. ಅನೇಕ ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ಬಿದ್ದು ಹೋದಂಥ ಕೆರೆಗಳಿದೆ. ಆ ಕೆರೆಗಳನ್ನು ಅಭಿವೃದ್ಧಿಪಡಿಸಬೇಕು, ಬೇಕಾದಂಥ ವ್ಯವಸ್ಥೆ ಮಾಡಬೇಕೆಂಬ ದೃಷ್ಟಿಯಿಂದ ಹಿಂದಿನ ಪಾರಂಪರೆಯನ್ನು ಉಳಿಸ್ಕೊಳ್ಬೇಕೆಂಬ ದೃಷ್ಟಿಯಿಂದ ಈ ಎಲ್ಲ ಕಾರ್ಯಕ್ರಮಕ್ಕೆ ನಾನು ಕೈ ಹಾಕಿ ಕೆಲಸ ಮಾಡ್ತಿದ್ದೇನೆ. ನಿಮ್ಮ ಆಶೀರ್ವಾದ ಇದ್ದರೆ ಖಂಡಿತವಾಗಿಯೂ ನಾನು ಮುಂದೆ ಕೂಡ ಎಲ್ಲ ಕೆಲಸ ಮಾಡಲಿಕ್ಕೆ ನನ್ನದಾದ ಪ್ರಯತ್ನ ಮಾಡ್ತೇನೆ. ನನಗೆ ಅನಾರೋಗ್ಯದ ಕಾರಣ ಇವತ್ತು ಈ ಒಂದು ಎಲ್ಲ ಕಾರ್ಯಕ್ರಮ ಭಾಗವಹಿಸಲಿಕ್ಕೆ ಆಗೋದಿಲ್ಲ. ಒತ್ತಾಯ ಮಾಡಿದ್ದಕ್ಕೆ ನಾನು ಇವತ್ತು ಬಂದಿದ್ದೇನೆ. ನಿನ್ನೆಲ್ಲ ಮೊನ್ನೆ ಮಾತ್ರ ಆಸ್ಪತ್ರೆದ ಡಿಸ್ಚಾರ್ಜ್ ಆಗಿ ಬಂದಿದ್ದೇನೆ. 10 ದಿವಸದ ಕಾಲ ಡಾಕ್ಟರ್ ಎಲ್ಲಿಗೂ ಹೋಗಬಾರ್ದು ಅಂತ ಹೇಳಿದಾಗ ಆಯಿತು ಅಂತ ಹೇಳಿ ಒಪ್ಪಿಕೊಂಡು ಅವರು ಬಾಂಡ್ ಬರೆದಾಗೆ ಹೇಳಿಕೊಟ್ಟಿದ್ದಾರೆ ಹೋಗಬಾರ್ದು ಅಂತ, ಆದರೂ ಒಪ್ಪಿಕೊಂಡು ಬಂದಿದ್ದೇನೆ. ಇವತ್ತು ಬಂದಾಗ ನನ್ನ ಮಗ ಮತ್ತು ಮಗಳು ಬೊಬ್ಬೆ ಹೊಡಿತಾ ಇದ್ದಾರೆ, ನೀವು ಹೋಗಬೇಡಿ ಅಂತ. ಆದರೂ ಕೂಡ ಗೌರವದಿಂದ ನಮ್ಮ ಮಹಿಳೆಯರೆಲ್ಲ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭಾಗವಹಿಸಿದ್ದೀರಿ. ನಿಮಗೆಲ್ಲ ಒಂದು ಗೌರವವನ್ನು ಕೂಡ ಒಂದು ದೃಷ್ಟಿಯಲ್ಲಿ ಭಾಗವಹಿಸಿದ್ದೇನೆ ಅಂತ ಹೇಳಿಕೊಂಡು ಭಗವತಿ ಮಾತೆಯು ನಮಗೆಲ್ಲರಿಗೂ ಆಶೀರ್ವಾದ ಮಾಡಲಿ, ಈ ಸಮಾಜದ ಉದ್ಧಾರ ಮಾಡಲಿಕ್ಕೆ ನಮಗೆಲ್ಲರಿಗೂ ಅವಕಾಶ ಕೊಡಲಿ ಅಂತ ಹೇಳಿಕೊಂಡು ಇಲ್ಲಿಯ ಎಲ್ಲ ತೀಯಾ ಸಮಾಜದ ಸೆಂಟ್ರಲ್ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಯಾದ ದಿನೇಶ್ ಕುಂಪಲ್ರವರು, ವಲಯ ಸಮಿತಿ ಅಧ್ಯಕ್ಷರಾದ ವೆಂಕಟೇಶ್ವರವರು ಮತ್ತು ಹಿರಿಯರಾದಂಥ ಆಚಾರ ಪಟ್ಟರ್ ನಿಖಿಲ್ ಗುರ್ಕರ್ ಅವರು ಎಲ್ಲರ ಆಶೀರ್ವಾದ ಮತ್ತು ನಿಮ್ಮೆಲ್ಲರ ಆಶೀರ್ವಾದ ನಮ್ಮ ಮೇಲೆ ಸದಾ ಇರಲಿ ಅಂತ ಹೇಳಿಕೊಂಡು ಎಲ್ರಿಗೂ ವಂದಿಸಿ ನನ್ನ ಮಾತುಗಳು ಮುಕ್ತಾಯಗೊಳಿಸ್ತೇನೆ. ಮತ್ತು ನನಗೆ ಇಲ್ಲಿ ಹೆಚ್ಚು ಕೂತ್ಕೊಳ್ಳಿಕ್ಕೆ ಆಗೋದಿಲ್ಲ ಅಂತ ಹೇಳಿಕೊಂಡು ಹೋಗಲಿಕ್ಕೆ ಕೂಡ ನಿಮ್ಮ ಪರ್ಮಿಷನ್ ಅನ್ನು ಕೇಳಿಕೊಂಡು ನಾನು ಇಲ್ಲಿಂದ ನಿರ್ಗಮಿಸ್ತಾ ಇದ್ದೇನೆ. ಧನ್ಯವಾದಗಳು. ಒಬ್ಬರಿಗೆ ಅಧಿಕಾರ ಸಿಕ್ಕಿದ್ರೆ ನಮ್ಮ ಸಮಾಜಕ್ಕೆ ಏನು ಲಾಭ ಅಂತ ಕೆಲವರು ಕೇಳ್ತಿದ್ರು. ಅದಕ್ಕೆ ಉತ್ತರವಾಗಿ ಇವತ್ತು ಸದಾಶಿವ ಉಳ್ಳಾಳ್ರವರಿಗೆ ಒಂದು ಹುದ್ದೆ ಸಿಕ್ಕಿದ್ದು ಒಂದು 6-7 ತಿಂಗಳಲ್ಲಿ ನಮ್ಮ ದೇವಸ್ಥಾನಕ್ಕೆ ಎಷ್ಟು ಲಕ್ಷ ರೂಪಾಯಿಯ ಕಾಮಗಾರಿಯನ್ನು ಮಾಡಿಕೊಟ್ಟಿದ್ದಾರೆ ಅಂತ
ಹೇಳಿದರೆ ಸಾಗದು. ಮೊನ್ನೆ 1-2 ದಿವಸದಲ್ಲಿ ನಾವು ಕೇಳಿಕೊಂಡಾಗ 2 ದಿವಸದಲ್ಲಿ ನಮ್ಮ ಭಗವತಿ ದೇವಸ್ಥಾನಕ್ಕೆ 25 ಲಕ್ಷ ರೂಪಾಯಿಯ ಅನ್ನದಾನ ಮಾಡುವ ವ್ಯವಸ್ಥೆಯ ಒಂದು ಪ್ರಾಂಗಣಕ್ಕೆ 25 ಲಕ್ಷ ರೂಪಾಯಿಯ ಒಂದು ಇಂಟರ್ಲಾಕ್ ಅನ್ನು ಕೊಟ್ಟು 2 ದಿವಸದಲ್ಲಿ ಮಾಡಿಕೊಟ್ಟಿದ್ದಾರೆ. ಅದೇ ರೀತಿ ಪೇಂಟ್ ಆಗಿರ್ಬೋದು, ಬೇರೆ ಬೇರೆ ವಿಧದಲ್ಲಿ ನಮಗೆ ತುಂಬ ಸಹಕಾರವನ್ನು ಮಾಡಿದ್ದಾರೆ. ನಮ್ಮ ಸಮಾಜದವರು ಅಭಿವೃದ್ಧಿ ಹೊಂದಿದರೆ ಖಂಡಿತವಾಗಿ ಕೆರೆಯಿಂದ ಕೆರೆಗೆ ಚೆಲ್ಲಿ ನೀರು ಅಂತ ಹೇಳ್ತಿದ್ರಲ್ಲ, ಅದೇ ರೀತಿ ನಮ್ಮ ಸಮಾಜ ಮೇಲೆ ಬರುವುದಕ್ಕೆ ಯಾವುದೇ ಸಂಶಯವಿಲ್ಲ. ಈಗ ಸದಾಶಿವ ಉಳ್ಳಾಲ್ರವರು ನಿಮ್ಮೆಲ್ಲರ ಆಶೀರ್ವಾದದಿಂದ ಈಗ ನಿರ್ಗಮಿಸುತ್ತಿದ್ದಾರೆ. ಅದೇ ರೀತಿ ನಮ್ಮನ್ನು ಉದ್ದೇಶಿಸಿ ಹಾಸ್ಯ ಚಕ್ರವರ್ತಿ, ನಮ್ಮೆಲ್ಲರ ಆತ್ಮೀಯರು, ನಮ್ಮ ಎಲ್ಲ ಕಾರ್ಯಕ್ರಮಕ್ಕೆ ಭಾಗವಹಿಸುವವರು ನಮ್ಮಲ್ಲಿ ಬಹಳಷ್ಟು ಪ್ರೀತಿಯನ್ನು ಇಟ್ಟುಕೊಂಡು ಇವತ್ತು ಬಂದಿದ್ದಾರೆ. ನಮ್ಮ ಜೊತೆ ಹೊರೆ ಕಾಣಿಕೆಯಲ್ಲಿ ಭಾಗವಹಿಸುತ್ತಿದ್ದಾರೆ. ಶ್ರೀಯುತ ಅರವಿಂದ್ ಬೋಳಾಲ್ರವರು ತನ್ನ 2 ಹಿತನುಡಿಗಳನ್ನು ನಮ್ಮ ಸಮಾಜದ ತಾಯಂದಿರಿಗೆ ನೀಡಬೇಕಾಗಿ ಕೇಳಿಕೊಳ್ತಿದ್ದೇನೆ. ಒಂದು ಪಾತ್ರನ ಪೊರ್ತತ್ತೆ ನಿಜವಾದ ಆಮೇಲೆ ಮಾತ ಹೊರೆ ಕಾಣಿಕೆ ಅಪ್ಪೆನಡೆಗೆ ಹೋದು ಮುಟ್ಟೊಂದುಂಡು ಅಣ್ಣ ನಮ್ಮ ಮುಗುಲಿತ ಪಂಡಿರೆ 4 ವರ್ಷದಿಂದ ಎಂಕ್ಲಿಂಚ ಮಲ್ತೊಂದಿಲ್ಲ ಅಂದೆ ಅವು ಮಲ್ಪಂದೆ ಪೋಂಡಲ್ಲ ಅವು ತಪ್ಪೆ ಹಾಪುಂಡು ಯಾಕೆಂದ ದುಂಬು ಮಲ್ತೇರಿ ಇಣಿತಾನೆ ಕಡಿಬಿಡಿ ಇಣಿತಾನೆ ಅಕ್ಲೆ ಜೂ ಹೋಯ್ಪುಣಿ ಅಂಚಲ ಪನ್ಪುಂಡು ನಮ್ಮನೆ ಅಂಚಾದೆ ನಮ್ಮ ಬಾಯಿಡ್ ಕಂಚ ಪಾತ್ರ ಬರಂದಿಲ್ಲಕ್ಕ ಅಕ್ಲೆ ಅಡ್ಜಸ್ಟ್ ಮಲ್ತದೆ ನೇನು ಕಾರ್ಯಕ್ರಮ ಮಲ್ತಾರೆ ಅಂಡ್ ಇನಿ ಮಾತ್ರ ತೀಯಾ ಸಮಾಜದ ಪುಂಜೋಲಿ ಅಂತ ಉನಗ ಭಾರಿ ಖುಷಿ ಆಪುಂಡು. ಯಾಕೆಂದ ಪ್ರತಿ ಒಂಜೇ ಉಡುಪುನು ತುತ್ತುನಾಗ ಪ್ರತಿ ಹೊರೆಗಳು ಒಂಜಿ ಆಕರ್ಷಣೆ ಬರ್ಪುಂಡು ಖಂಡಿತವಾದಲ ಅಂಚಾದ ಇನ್ನಿತ ಪ್ರೊಸೆಷನ್ ಪೋನಾಗ ಒಲ್ತಕ್ಲು ತೋಜಿರ್ನಲ್ಲ ನಿಕಲ್ ತೋಜುವಾರು ಪಿಲಾರು ಕುಂಪಾಲ ದಕ್ಲಂತೂ ತೋಜುವಾರ್ದು ಯಾಕೆಂದ ಪೊರ್ಲಗಂಟ ತುತ್ತಾಯ್ತಾದ ಬೈದಾರೆ ಅವು ಅಪ್ಪೆ ನಿಕ್ಲೆ ಕೊರ್ಪಾದಿನಿಂದ ನಿಕ್ಲ ಮನಸ್ಸು ಇತ್ತಂಡ ಯಾವು ಯಾಕೆಂದ ನಮ್ಮ ಓಲಿತ್ತ ಎಂಚ ಇತ್ತ ಅಂದ್ ಪಂಪುನೇರ್ದು ನಮ್ಮ ಓಲಿ ಇತ್ತ ಎಂಚ ಇತ್ತತ್ತು ಮುಖ್ಯ ಎಂಚ ದಿನೋಟು ಈ ಎಂಚ ಇತ್ತ ಒಂದು ಮುಖ್ಯ ಅಂಚಾದ ನಮ್ಮ ತೀಯಾ ಸಮಾಜ ನೇರ್ದು ಹೆಚ್ಚ ಬೆಳಗೊಡು ಅಂದಾಂಡ ನಮ್ಮ ಎಲ್ಲೆರ್ದು ಬೊಕ್ಕ ನಡಪುನಂಚಿನ ನಮ್ಮ ಉಳ್ಳಾಳ ಚಿರುಂಬಾ ಭಗವತಿನ ಸನ್ನಿಧಾನಡು ಮಲ್ಪುನ ಸೇವೆದ ಮಿತ್ತುಂಡು ಇನ್ನೂ ನೆನಪುದಿಲ್ಲ ಪ್ರತಿಯೊರಿ ನಾಯಕಂದ ಒರಿ ಆಯ್ ಬತ್ತಿಗೆ ಒಮ್ಮೆ ಬತ್ತಿಗೆ ಮುಖ್ಯತ್ತೆ ನಮ ಪೋದ ಅವಳು ದಾದ ಮಲ್ತ ಅವು ಮುಖ್ಯ ಅಂಚಾದ ಪ್ರತಿ ಒರಿಯಲ್ಲ ನಿಜವಾದ ಯಾನು ಮಲಯಾಳದ ಪಾತ್ರಡು ಮೂಲು ನಮ್ಮ ತುಳುಟೆ ಪಾತ್ರಲ್ಲ ಕನ್ನಡಡೆ ಪಾತ್ರ ಯಾಕೆಂದ ನಮ್ಮ ಸಮಾಜದಕ್ಕಲು ಕೆಲವರು ನಲ್ಲ ಮಲಯಾಳಿ ಕಲ್ಪಂದಿನ ಏತೇ ಉಳ್ಳ ಎಂಗ್ಲಂಚಿ ಏರ್ಲ ಬರ್ತಿ ಎನ್ನ ಬಡಿದಿನ ಬಂಡಲ್ಲ ಯಾನ್ ಪನ್ಪ್ಯಾನ್ ಅಲ್ಲಿ ಪಾತ್ರನು ತುಳುವೆ ಅಂಚಾದ ಹಿಂಗೆ ಪಾತ್ರ ಉಪಾಯಿಸಿ ಇಜ್ಜಿನ ಪನ್ಪ ನಿನಗೆ ಮಲಯಾಳಿ ಬಳಿಕ ಸನ್ಯ ಅಂದು ಅಣ್ಣ ಮೂಲ ಪಣಿಯರ ಉಪಾಯಿಸಿ ನಮ್ಮ ಇಲ್ಲೇ ಸರಿ ಇಜ್ಜಿನ ಬಗ್ಗೆ ಬೇತಕ್ಲಿದ್ದ ತಾವು ನೋಡ್ಬಿಡ ಅಂಚಾದ ನಮ್ಮಕ್ಳು ಹೆಚ್ಚ ತೀಯಾ ಸಮಾಜ ಅಂದ್ ಪನ್ಪ ಅಂಡ್ ತೀಯರ್ನ ಭಾಷೆವು ಐನ್ಲಾ ಒಂತ ಉಪಯೋಗ ಮಲ್ತೊನ್ಲೆ ಐತ ಒಟ್ಟುಗು ಎಲ್ಲರದು ಪಕ್ಕ ನಡಪುನಂಚಿನ ಭಗವತಿನ ಆರಾಧನೆದ ಪೊರ್ತುಗು ಪ್ರತಿ ಒರಿಯಲ್ಲ ಅವಳು ಒಂದು ನಮ್ಮ ದೇವರು ನಮ್ಮ ಸಮುದಾಯದ ಒಂದು ದೇವರು ಪನ್ಪನೇನು ಮಂಡೇರ್ದಿದ್ದು ಪಿದೈದಕ್ಲೆ ಬತ್ತಿನಕ್ಲಿಗೆ ಅಕ್ಲಿಗೆ ಆತಿಥ್ಯ ಒಂದು ಅಕ್ಲಿಗೆ ಸುರೂತ ಪ್ರಾಮುಖ್ಯತೆಯನ್ನು ಕೊಡ್ದು ನಮ್ಮ ಪಿರವು ಅಕ್ಲೇನು ಪೊರ್ಲುಡು ಕಡುಪುಡಿ ಅರಂದಾಂಡ ಅವೇ ಮಲ್ಲ ನಿಖಲ್ ದೇವಿರ ಕೊರ್ಪುನ ಮಲ್ಲ ಪೂಜೆ ಅವು ನೆನಪುದಿಲೆ ನಮ್ಮ ಫಸ್ಟ್ ಗುಂಪುನತ್ತು ವಿಧಾಯದ ಬೈದಿನ ಎತ್ತೋ ಅತಿಥಿನಕ್ಲು ಉಳ್ಳೇರೆ ಬೇತ ಸಮುದಾಯದಕ್ಲು ನಮ್ಮ ಕ್ಷೇತ್ರ ಬರ್ಪೇರು ನೀಕು ಉದಾಹರಣೆನೇ ಯಾವುದು ದಯಬಂಡ ಪ್ರತಿ ಒಂದು ಕ್ಷೇತ್ರಡುಂಡು ಅಂಡ ಕುದುರೋಳಿ ಕ್ಷೇತ್ರಡು ಹೆಚ್ಚಿನಕ್ಲು ಮಾತ್ರ ಪಿದೈದಕ್ಲೇ ಬರ್ಪುನಿ ಅಂಡ ಅವಳು ಆತಿಥ್ಯ ಅಕ್ಲೇ ಫಸ್ಟ್ಗೆ ನಮಕ್ ಬೊಕ್ಕ ಅಂಡ ನಮ್ಮ ನಿಜವಾದ ಐನೇ ಪಾಲನೆ ಮನ್ಪಡು ದುಮ್ಮುಡು ದಿಂಚಲ ಬೈದಿನ ಅಂಚನೆ ಅಂಚಾದ ನಾವು ಹೆಚ್ಚು ಪಾತ್ರವನ್ನು ಬರ್ತಿದ್ದೆ ಯಾಕೆಂದ ಹೊರೆ ಕಾಣಿ ಕಲ್ಪ ಒಂದು ಉಂಡು ಬಂಟುನಾಟ್ಲ ಬರಿಟ್ಟು ಕುಲ್ದಿನಾರೆ ಇತ್ತ ಬಂದ್ವರು ಹೂ ಎತ್ತರ ಮುಂಡು ಚಾವು ಅದಕ್ಕೆ ಬರೋದೆ ನಮ್ಮ ಹೆಂಚಿನ ಪಾತ್ರನಲ್ಲ ಕೂಡ ತುಂಬದ ಕಾರ್ಯಕ್ರಮ ಪಾತ್ರಗ ಎಲ್ಲೆಲ್ಲಿ ಪಕ್ಕ ನಡಪುನ ಕಾರ್ಯಕ್ರಮಡು ಆ ಭಕ್ತಿಡು ಅಪ್ಪನ ಸೇವೆ ಮಲ್ಪುಗಾಪನೊಂದು ಎನ್ನರಟ್ಟು ಪಾತ್ರ ಮುಗಿಪೋಯಾలి ರೈನ್ ಬೋಳಲ್ರೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮನು ಚುಟುಕಾದ ಮುಗಿಪೋಗೋಸ್ಕರ ಇತ್ತೆ ಕಡೆಯತ ಅಧ್ಯಕ್ಷರ ಭಾಷಣ ಏನೇ ನಮ್ಮ ಪೂರೆಲ್ಲ ರೆಡ್ ಲೈನ್ ಇಡ್ಪೋಡು ಮೂಜಿ ಲೈನು ಹೊರೆ ಕಾಣಿಕೆ ಶುರು ಆತಂಡು ವೇದಿಕೆ ಹಿಡಿತನ ಮಾತ ಗಣ್ಯರೇ ಉದರ್ ಬನ್ಪುಜಾನ ಸಮಯ ಇಜ್ಜಿ ಇನಿ ನಮ್ಮ ಉಳ್ಳಾಲ ಚಿರುಂಬ ಭಗವತಿ ಕ್ಷೇತ್ರದ ಹೊರೆ ಕಾಣಿಕೆದ ಈ ಒಂಜಿ ಸಂದರ್ಭಡು ನಮ್ಮ ಮಾತ ಒಟ್ಟಾತ ನಿಕಲು ಮಾತ ಸಮವಸ್ತ್ರ ಪಾರ್ದು ಭಾರಿ ಡಿಸಿಪ್ಲಿನ್ಡ್ ಯೂನಿಫಾರ್ಮ್ ಡಿಡೆ ಬೈದಾರು ಐಕು ಪೂರ್ಣವೈನ ಒಂಜಿ ಅಂದು ತಿಕ್ಕಿನಿಂದ ಪಂಡ ನಮ್ಮ ಈ ಶಾಲ್ ಪಾಡಿ ಬೊಕ್ಕ ಮಾತೆಲ್ಲ ಶಾಲ್ ಪಾಡ್ದು ಭಾರಿ ಪೊರ್ಲಾದ ತೋಜಂದುಲ್ಲಾರ ಭಾರಿ
ಒಂಜಿ ಒಗ್ಗಟ್ಟು ಹಿಡಿತಲಕ ತೋಜೊಂದುಂಡೈತೆ ಈ ಶಾಲು ಪಾಡ್ದ ಇಬ್ಬಕ್ಕ ಶಾಲುದ ಸ್ಪಷ್ಟೀಕರಣ ನಮ್ಮ ದಿನೇಶ್ ಕುಂಪಲ ನಿಕ್ಲಿಗೆ ಕೊರಿಯರ್ ದಾಯ ನಮ್ಮ ಶಾಲು ಪಡೋದು ಎಲ್ಲೇ ಒಂಜಿ ಗೊಂದಲ ಇತ್ತಂಡು ಶಾಲದ ಬಗ್ಗೆ ಐತ ಬಗ್ಗೆ ಪೂರ ಕರೆಕ್ಟ್ ಆದ ಶಾಲು ದಾಯಗೆ ನಂಗೆ ನಮ್ಮ ತಿಯಾ ಸಮಾಜಗೂ ಆ ಶಾಲು ದಾಯಗೆ ಬೋಡು ನನ್ನ ದುಂಬುದ ಪೀಳಿಗೆಗೆ ಅವು ಎಂಚ ಜೋಕ್ಲಿಗೆ ಅರ್ಥ ಆವಿಡು ಪನ್ಪುಣ ನೆಲೆಟ್ ಅವ್ರು ಕಂಪ್ಲೀಟ್ ಆದ ಪಂಡಿರ ಇನ್ನು ಕೂಡ ಪನ್ಪುಣ ಅಗತ್ಯಜಿ ಅಂಚಾದ ನಮ್ಮ ಮಾತಿರಲ್ಲ ಆ ಒಂಜಿ ಹೊರೆ ಕಾಣಿಕೆ ಯಶಸ್ವಿ ಆದ ಮಲ್ಪುಗ ನಮ್ಮ ಅಪ್ಪಿನ ಸೇವೆ ಅಲ್ಪಂದನ ಒಂಜಿ ಐನಾಜಿ ದಿನ ಕಾರ್ಯಕ್ರಮ ನಡಪೆರನ್ನು ಚೀರುಂಬ ಭಗವತಿ ಕ್ಷೇತ್ರಡು ಇಂಚಿನ ಒಗ್ಗಟ್ಟಾದ ನಮ್ಮ ಆ ಕಾರ್ಯ ಎಲ್ಲ ಯಶಸ್ವಿಯಾದ ನಡಪುಗ ಬತ್ತಿನ ಮಾತಿರಗಿಲ್ಲ ಒಂಜೇ ಪಾತ್ರಡು ಧನ್ಯವಾದ ಕೊರೊಂದು ಈ ಕಾರ್ಯಕ್ರಮವನ್ನು ನಮ್ಮ ಇತ್ತ ಎಂಚ ಮೆರವಣಿಗೆ ಬೋಪಾಯನ್ನು ಯಶಸ್ವಿ ಮಲ್ತು ಕೊರಲೆ ಪಂದಿ ಅನ್ನಕ್ಕೆಲ್ಲ ಮಾತಿರಡಲ್ಲ ಏನೊಂದಿಲ್ಲ ಭರಣಿ ಮಹೋತ್ಸವದ ಅಂಗವಾದ ಇತ್ತ ಹೊರೆ ಕಾಣಿಕೆ ಒಂತೆ ಪ್ರತಿನಿಧಿಸಿಕೊಂಡು ಇನ್ನಿತ ಸಭಾ ಕಾರ್ಯಕ್ರಮಗೂ ಬತ್ತಿನಂಚಿನ ಮಾತ ಬಿನ್ನೆರೇನು ಒಂಜೇ ಹೊರಪುಡು ಯಾನ ಅಕ್ಲೆ ಮಾತೆರೆಗಳ ಧನ್ಯವಾದ ಕೊರೊಂದುಲ್ಲೆ ಮಾತ ಪೊಂಜನಕ್ಲಿಗೆ ಆಂಜನಕ್ಲಿಗೆ ಮಾತ ಯಾನ ಒಂಜೇ ಹೊರಟು ಧನ್ಯವಾದ ಕೊರೊಂದು ಅಂಚನೆ ಇನಿಗೆ ಎಂಕ್ಲಿಗೆ ಈ ಕಾರ್ಯಕ್ರಮ ಮಲ್ಪರೆ ಸ್ಥಳಾವಕಾಶ ಕೋರ್ನಂಚಿನ ಗಟ್ಟಿ ಸಮಾಜದ ಅಧ್ಯಕ್ಷರಿಗೆ ಸರ್ವ ಸದಸ್ಯರಿಗಳ ಯಾನ ಉಡಲಜಿನಿ ಸುಲ್ಮನ್ ಸಂದಾಯಿತ ಮಂತೊಂದು ಕಾರ್ಯಕ್ರಮಕ್ಕೂ ಚುಕ್ಕದಿ ಒಂದುಲ್ಲೆ ನಮಸ್ತೆ.